हाय गाइस, वेलकम बैक टू माय यूट्यूब चैनल. ಮಾತೆಲ್ಲ ಇಂಚಲ್ಲರು ಯಾನಂತ ಮಸ್ತ್ ಸೌಖ್ಯಲ್ಲ ನಿಕ್ಲ ಸೌಖ್ಯಲ್ಲರು ಪಂದೇನುವೆ ಯಾನಿತ್ತೆ ಪಾರ್ಲರ್ಗೆ ಪಿದಡ್ನಿ ಪಿರೊಂಜಿ ಕಂಡನು ದಪ್ಪೆರೆ ಮಿಷಿನ್ ಇತ್ತೆ ಬತ್ತಂಡು ಅಂಚ ಇತ್ತೆ ಕಂಡ ಇಂಚಂಡು ತೋಜಾವೆಂತೇದು ಇತ್ತೆ ತೊಲೆ ಕಂಡ ಇಂಚುಂಡತಿ ಬೈಯಡ್ ನಿಕ್ಲೆ ತೋಜಾವೆ ಇಂಚೆಪ್ಪುನದು ಕೋಡೆ ದತ್ತನ ಕಂಡಂದು ಇನ್ನು ಮಿತ್ತಿದ ಅವು ಮುಳ್ಪಾರ್ದು ಮಿತ್ತಿದ ಕಂಡ ಮುಳ್ಪಾರ್ದು ತಿರ್ತಿದ ಕಂಡ ತುಲಿಂದು ದತ್ತನ ಕಂಡ ಇತ್ತೆ ಒಂಜಿ ಸುತ್ತ ಅದು ಬರೋನುಂಡು ಮಿಷಿನ್ ಒಂದು ಇತ್ತೆ ದಪ್ಪೆರೆ ಸೊ ಅಂಚ ಓಕೆ ಗೈಸ್ ಎಂಕ್ ಪೊರ್ತಾಂಡು ಯಾನ್ ಪಿದ್ದಾಡುವೆ ವರ್ಮ ಕಾಲ ಒಂದತ್ತಂಡು ಕಜಿಪು ಬೆಚ್ಚುಂಡು ಅಂಚ ಅಲ್ತೆ ಅರಪ್ಪೆರೆ ದೀತೆ ರೈಸ್ಲ ಬೆಚ್ಚುಂಡು ಕೋಳದ ಕಜಿ ರೈಸ್ ಅಂಚ ಅಂತೆ ಅರಪ್ಪಳಂಗೆ ದೀತಾವು ಬುಕ್ಕ ಮಧ್ಯಾಹ್ನ ಮುಚ್ಚಲ ದೆಪ್ಪೆರೆನೆ ಅಪ್ಪುಜಿ ಗುಂಟು ವರ್ಮ ಕಾಲ ಉಂಡು ರೈಸ್ ಓಕೆ ನಾನು ಅನ್ನಿಕ್ಲೆ ನಿನ್ನ ಬುಕ್ಕ ತಿಕ್ಕದ ತಾಂಡು Oke guys, yan pidadye. Nana, ito. Tuli orma kaal karindu. Enk na fast pod up nalpa. Road la sari ji full gartri tering na shop de duru. Enchina concrete padrege. Ite ಗಾಡಿ la onte ದೂರಡೆ ದಿಯೋಡು ದೂರಡೆ ನಡತೊಂದು ಹೋಡ್ಲು ನೀಕ್ಷ ಬತ್ತಿರ್ನಾರು ಬಾಕಿ ಡೋರ್ ದೆಪ್ಪೇರು ಶಾಪ್ದ ಇದನ್ನ ಯಾನೆ ಕೀ ದೆಪ್ಪುಡ್ಬೋದು ಲೇಟ್ ಆಂಡು ಬಲೆ ಪೋಯ್ ಯಾನ್ ನನ್ನ ಶಾಪ್ಡ್ ವಿಡಿಯೋ ಮಾಡ್ಕೊಂಡಿದ್ದೆ. ಹೈ ಗೈಸ್, ಶಾಪ್ಗೆ ಬತ್ತದು ಎನ್ನ ಬೇಲೆ ಪೂರ ಆಂಡು ಆಡಿತದೆ ನೆಲ ಒರೆಸಿದ್ದು ಬುಕ್ಕ ಒಂಚೂರು ಕ್ಲೀನ್ ಮನ್ಪೆರೆತ್ತಂಡು ಸೊ ಪೂರ ಆಂಡು ಬೊಕ್ಕ ಕಜಾವಲ ಫುಲ್ ಆದಿತ್ತು ಇನ್ನೊಂದು ತಿರ್ತದೆ ಇದು ಬತ್ತದ ನಾನು ಕಸ್ಟಮರ್ ಬತ್ತಂಡು ಹಾಕ್ಲೇನೆ ಅಟೆಂಡ್ ಮಾಡ್ಬಿಡ ಮೇಲೆ ಬೊಕ್ಕ ದಾದ ಪಂಡ ಆಯ್ತ ಪಂಡ ಎನ್ನ ಗಾಡಿ ಓಳುಂಡು ನನಗೆ ತೋಚವೆ ಅಂಚೆನಿ ಬುಕ್ಕ ರೋಡು ಇಂಚ ಆತನ ಬಂದು ತೋಚವೆ ನಿಕ್ಲೇದು ದಪಂಡ ಎನ್ನ ಇಂಕ್ಲೆಗ ಅಲ್ಪರ್ದು ಇಂಚಿ ನಡತೊಂದು ಬರೋಂದಿತ್ತೆ ಯಾನಿ ಇನ್ನೀ ನಡತೊಂದು ಬರೋಂದಿತ್ತೆ ಅಲ್ಪ ಒಂಜಿ ಶಾಪುದಲ್ಲ ಈ ಒಂಚಿನ ಪಗೇಲೆ ಅಂದ ಪಗೇಲೇನ ಅಂದ ಅವು ಕೆರಂಡ ಬುಕ್ ಮಸ್ತ್ ಅಂಚಿನಮಿ ಮಸ್ತ್ ಬರ್ಪುಣಿಗೆ ಅವೇಡ ಪಗೇಲೇಡ ಅವು ಬತ್ತಂಡು ಯಾನು ಪೋರ್ತದು ತಿರ್ತು ಜತ್ತೆ ಬೊಕ್ಕ ಅವು ಪಿರೋನಿ ಫ್ಯಾನ್ಸಿ ಶಾಪ್ದೊಳು ಇಪ್ಪುಂಡು ಅಂಚ ಬಲೆ ನಿಕ್ಲೆ ಪಿದೈ ಮೊಳೊಂಜಿ ಮರ ತೋಜುನ ತೆಗಯಿಸಿ ಎನ್ನ ಗಾಡಿ ಅವಳು ದೀತೆ ಅಲ್ಪ ಡೇಟ್ ನಡತೊಂದು ಬರೋಡು ಡೇಟ್ ನಡತೊಂದು ಬರೋಡು ರೋಡ್ ತೊಲೆ ಇಂಚ ಆತನ ಪಂಡು ಅವಳೊಂಜಿ ಜೇಸಿಪಿನು ಮೂಲೊಂಜಿ ಜೇಸಿಪಿನು ಇಜಿಂಡ ಯಾನ್ ಗಾಡಿನ ಮೂಲು ಉಂಟಬೇದು ಎಂಗ್ಲ ಶಾಪ್ದ ತಿರ್ತದೆ. ಸೊ ಅಂಚ ಗೈಸ್ ನಿಕಲ್ ತೀಯರತಿ ರೋಡ್ ಎಂಚ ಮಂತದೆ ಇತ್ತೀರ ಪಂದು ಇಜಿಂಡ ಎಂಗ್ಲ ಶಾಪ್ದಲ್ಲಿ ತಿರ್ತದೆ ಇರ್ತದೆ ಅಂಚ ಅಲ್ಪಡ್ಲದ ಇದ್ದಲ್ಲ ಆತದಲ್ಲ ನಡ್ತಂದು ಬರೀ ಜೊಂತೆ ಒಂದು 5 ನಿಮಿಷ ಎಲ್ಲ ಬಚ್ಚಿ 2 ನಿಮಿಷ ಯಾವುದು ಅಂಡಾಳ ಗಾಡಿ ಡೇಟ ಬರಪೇದಂಡೆ ಬಂದಿದೆ ಮಲ್ಲೇಜಿ ರೋಡು ಸರಿ ಮಂತ್ ಅವನಲ್ಲಿ ಇರುವಾಗ ಕಾಂಕ್ರೀಟ್ ಪಾಡ್ರಿಗೆ ಪಾಡ್ನದು ಕೊಂತೆ ರೋಡ್ ಸೋಕಾವು ಓಕೆ ಗೈಸ್ ಅನ್ಕ್ಲೇ ನಾನು ಬುಕ್ಕ ತಕ್ಕಬೆ ದಾಲ ಅದೆಲ್ಲ ಬೇತೆ ಕಂಟೆಂಟ್ಮೆಂಟ್ ತಿಕ್ಕಂಡ ಓಕೆ ಬಾಯ್.
ಹಾಯ್ ಮಾತೆರೆಗ್ಲ ಮಾತೆರ್ಲಿಂಚೊಲ್ಲರು ನಾನು ಮುರಣಿ ಸೋಮವಾರ ಬ್ಲಾಗ್ ನಡೆದೋಡು ಅಂತದಿತ್ತೆ. ಸೊ ಐನೇ ಕಂಟಿನ್ಯೂ ಮಂತಂದಲ್ಲೇ ದಯಪಂಡ ಇನಿ ಪಾರ್ಲಾಡು ಒಂಜಿ ಯಾನು ಮನ್ಪಾವೆ. ಸೊ ಐನ್ ತೋಚಾಕ ಪಂದು ಬೊಕ್ಕ ಬ್ಲಾಗ್ಲ ಅವು ಕಂಪ್ಲೀಟ್ ಆಪನತೆ ಅಂಚ ಬೆಳೆ ಪೋಯಿ ಇಂಕ ಪೊರ್ತಾಂಡು ಒರಂಬ ಪತ್ತಾಂಡು ಮುಗಲ್ ಪಾಡ್ದಂಗೆ ಹೊರ ಬರ್ರ ಬತ್ತನು ಬೊಕ್ಕದಾಯ್ದ ಪಂಡ ನನ್ನ ಬರ್ಸ ಕಮ್ಮಿಗೆ ಸೊ ಅಂಚ ಬಲೆ ಪುಯ್ ಅಡಿತದು ಒರೆಸದು ಪೂರ ಕ್ಲೀನಿಂಗ್ ಪೂರ ಅದು ಬತ್ತದು ಕೊಲ್ಲದು ವಿಧದ ತೋನಿತ್ತೆ. ಯಾನ್ ಫಸ್ಟ್ಗೆ ಪಂಡತಿ ಶಾಪುಡು ಒಂಜಿ ಯಾನ್ ದೈತನ ಒಂಜಿ ಮನ್ಪಾವೆ ಪಂದು ಯಾನು ಹೇರ್ ಸ್ಪಾ ಮನ್ಪೋಡೊಂದು ಸುಮಾರು ದಿನ ಅದು ಕಾಸು ಇತ್ತಂಡು. ಸೊ ಫೈನಲಿ ಮನ್ಪಾಯ ಇತ್ತೆ ಮಾನ್ಸೂನ್ ಆಫರ್ ಬಿಡ್ತೇರು ನೆಕ್ಸ್ಟ್ ಸ್ಪಾ ಬೊಕ್ಕ ಪೂರೈಕ್ಲ 20% ಆಫ್ ಬರ್ಪಿ ತಿಂಗಳು 10 ತಾರೀಕು ಮುಟ್ಟ ಬೊಕ್ಕ ಇನಿ ಬುಕ್ಕೊಂಜಿ ಆಫರ್ ಬುಡಿಯೇರು ಅವು ಈ ತಿಂಗಳು 20 ತಾರೀಕುಡ್ದು ಸ್ಟಾರ್ಟ್ ಆಪುಂಡು. ಯಾನ್ ನಿಕ್ಲೆಗ್ ಬೊಡಂಡ ಮೂಲು ಫೋಟೋ ಪಾಡ್ವೆ ಆಯ್ತಾ. ನಿಕ್ಲೆಗ್ 20 ತಾರೀಕಿಗೆ 999ಗೆ ಮಸ್ತ್ ಆಫರ್ ಉಂಡು. ಐನ್ ನಿಕ್ಲು ಸ್ಕ್ರೀನ್ಶಾಟ್ ದೆತ್ತದು ವಾಟ್ಸಪ್ಡ್ ಪಾಡ್ಂಡ ಬೊಕ್ಕ ನಿಕ್ಲೆಗ್ ಅವು 100 ವ್ಯೂಸ್ ಆದ್ ಐಟಿತ್ತಿನ ನಂಬರ್ಗೆ ಸ್ಕ್ರೀನ್ಶಾಟ್ ದೆತ್ತದು ಇಡೆ ಬತ್ತು ತೋಜಾಂಡ ಇಂಕ್ಲು ಒಂಜಿ ಸರ್ವೀಸ್ ಫ್ರೀ ಕೊರ್ಪ. ಅವು ದಾಯ್ತ ಪಂಡ ಐತೆ ಮೆನ್ಷನ್ ಮಂತದ ಸ್ಕ್ರೀನ್ಶಾಟನ್ನು ಸರಿ ಇಟ್ಟು ಝೂಮ್ ಅಂತ ತೂಂಡ ನಿಕ್ಲೆಗ್ ಗೊತ್ತಾಪುಂಡು. ಸೊ ಅಂಚ ಗೈಸ್ 999 ರೂಪೀಸ್ಗೆ ಸ್ಪಾ ಐಬ್ರೋಸು ಡಿ10 ಬೊಕ್ಕ ಕ್ಲೀನಪ್ ಇನ್ನೆನ್ನು ಪೂರ ಮನ್ಪದು ನಿಕ್ಲ ಮೊಬೈಲ್ಡ್ ವ್ಯೂಸ್ 100 ವ್ಯೂಸ್ ದಾಟದಿತ್ತನ ಇನ್ನು ಸ್ಕ್ರೀನ್ಶಾಟ್ ದೆತ್ತದು ಆ ನಂಬರ್ಗೆ ಸೆಂಡ್ ಮನ್ಪುಲೆ ಬೊಕ್ಕ ಆ ಡಿಲೀಟ್ ಮನ್ಪೊರ್ಚಿ ಅವು ನಂಬರ್ಗೆ ಸೆಂಡ್ ಮನ್ತಿಪ್ಪರತೆ ಐನ್ ಕೊನತ್ತದು ಯಾನಿತ್ತೆಂಡ ಎಂಕ್ ತೋಜಾಲೆ ಇಜಿಂಡ ಮೇಡಮ್ ಇಪ್ಪಿರತೆ ನಿಕ್ಷೆ ಇಪ್ಪಿರತೆ ಆರೆಗ್ ತೋಜಾಲೆ ಒಂಜಿ ಸರ್ವೀಸ್ ಫ್ರೀ ತಿಕ್ಕೊಂಡು ನಿಕ್ಲೆಗ್. ಹಾಯ್ ಯಾನಿಲ್ಲಡೆ ಬತ್ತೆ ಏನು ಅವಳೆ ಪಾರ್ಲರ್ಡ್ ಬ್ಲಾಗ್ ಹೆಣ್ಣು ಮಂತದಿಜ್ಜಿ ಸ್ಟಾಪ್ ಮಂತಿದ್ದಿತ್ತೆ ಅರ್ದು ಬುಕ್ಕ ಬಯ್ಯಡು ಮೂಜರೆಕ್ ಮೂಜಿ ಮುಕ್ಕಾಲಿಗೆ ಕಸ್ಟಮರ್ ಬತ್ತೇರು ಇತ್ತು ಐನರೆ ಮುಟ್ಟಲ ಕಸ್ಟಮರ್ ಇತ್ತಿರು ಪಂಡ ಅರೆಗೆ ಒಂದು ಇತ್ತು ಮನ್ಪೆರೆ. ಸೊ ಅಂಚ ಅದಕ್ಕೆ ಯಾನ ಐನರೆಕ್ಕ ಪಿದರ್ದು ಬತ್ತೆ ಅರೆಗೆ ಮುಗಿತದೆ ಬತ್ತೇನೆ ಐನರೆ ಕಾಂಡು ಮುಗಿಂಡು. ಸೊ ಅಂಚ ಇತ್ತೆ ಇಲ್ಲಡೆ ಬತ್ತೆ ಕಷಾಯ ಪಡ್ದಂಡನ ಬೀನ್ಸ್ ಕೊನತಿದ್ದೀರು ಎಲ್ಲ ಗುರುವಾರತೆ ವೆಜ್ ಅಂಚ ಬೀನ್ಸ್ ಕೊನತಿದ್ದೀರು. ಸೊ ಐನ್ ಕಜಿಪ್ ಮಂತದ ಬೊಕ್ಕ ಮೀಯರ ಪೋಡು. ಸೊ ಅಂಚ ಬ್ಲಾಗ್ ಎನ್ ಮನ್ಪುಗ ಬತ್ತೇನೆ. ಈ ಬ್ಲಾಗ್ ನಿಕ್ಲೆ ಇಷ್ಟ ನಾ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚಿನಿ ಸಪೋರ್ಟ್ ಮನ್ಪ್ಲೆ. ಬಾಯ್ ಗೈಸ್ ನೆಕ್ಸ್ಟ್ ಬ್ಲಾಗ್ ದೊಟ್ಟಿಗೆ ನಿಕ್ಲೆ ತಿಕ್ಕ ಬಾಯ್.